ಹಾಯ್ ಹೆಲೋ ನಮಸ್ಕಾರ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ನಿಖಿಲ್ ಮಾತ ಏನು ಚೊಲ್ಲರು ನಿಖಿಲ್ನ ಮಲ್ಲಿಗೆ ಕೃಷಿ ಮಲ್ತೊಂದುಲ್ಲಾರ ಈ ಮರಿ ಎಲ್ಲಡು ನಿಖಿಲ್ನ ಊರುಡು ಬರ್ಸ ಎಂಚುಂಡು ಬೊಕ ಮಲ್ಲಿಗೆ ದೈ ಮಾತ ಎಂಚುಂಡು ಕಮೆಂಟ್ ಮನ್ಪುಲೆ. ಇನ್ನಿತ ವೀಡಿಯೋಡು ಯಾನು ಮಲ್ಲಿಗೆದ ದೈ ಹಿಡ್ದು ದೈ ಮಲ್ಪುನ ಎಂಚಂದು ಯಾನು ವೀಡಿಯೋ ಮಲ್ತೊಂದುಲ್ಲೆ. ಬೊಕ ನಮ್ಮ ದೈನ ನಡ್ಪುನ ವಿಧಾನ ಐಟ್ ಎಂಕ್ಲ ಯೂಸ್ ಮಲ್ಪುನ ಒಂಜಿ ಟ್ರಿಕ್ಸ್ ನಾನು ನಿಕ್ಲೊಟ್ಟಿಗೆ ಶೇರ್ ಮಲ್ತೊಂದುಲ್ಲೆ. ಅಂಚಾದ್ ನಿಕ್ಲು ಈ ವಿಡಿಯೋನ ಲಾಸ್ಟ್ ಮುಟ್ಟ ತೂಲೆ. ಇಷ್ಟ ಅಂಡ ಒಂಜಿ ಲೈಕ್ ಕೊರ್ಲೆ, ಕಮೆಂಟ್ ಮನ್ಪುಲೆ, ಬೊಕ ಎಂಕ್ಲ ಚಾನಲ್ನ ಹೊಸತ್ತಾದ ತೂವೊಂದಿತ್ತಂಡ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪುಲೆ ಪನೊಂದು ನಾನು ಈ ವಿಡಿಯೋನ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಬಲೆ ನಮ್ಮ ಇತ್ತೆ ಮುಲ್ಪ ದೈ ಹಿಡ್ದು ದೈನ ಕಟ್ ಮಲ್ತೊಂದುಲ್ಲ ಎಂಕ್ಲ ಈ ದೈ ಹಿಡ್ದು ಇತ್ತೆ ದೈನ ಕಟ್ ಮಲ್ಪುವ ತೂಲೆ. ಇಂಚ ಉದ್ದ ಪೋದಿಪ್ಪುಂಡತೆ ಬಲ್ಲು ಪಂಡ ಕೇರೆ ಬಳ್ಳಿ ತುಳುಟು ಕೇರಿ ಬೂರು ಮಲ್ಪೆರು ಅಂಚ ಐಡ್ದು ಕಟ್ ಮಲ್ತೊಂದುಲ್ಲ. ಕಟ್ ಮಲ್ತದು ಪಿರ ದೈನ ಎಂಚ ನಡ್ಪುನೆ ಪಂದು ಯಾನು ಶೇರ್ ಮಲ್ಪೆ ತೂಲೆ ಮುಲ್ಪ. ಎಂಚ ದೈನ ಕಟ್ ಮಲ್ಪುನೆ ಉದ್ದಗೆ ಇಂಚ ಕಟ್ ಮಲ್ಪುನೆ ತುಲೆ. ಇಂಚ ಉದ್ದ ಇಪ್ಪುಂಡು ದೈ ನಮ್ಮ ನೇಣಿತ್ತೆ ದೈ ಹಿಡ್ದು ದೈಯಿಂದ ಎತ್ತದು ದೈ ಮಲ್ಪುನೆ ಈಸಿ ವಿಧಾನ ತುಲೆ. ಇಂಚ ಬೊಕ ನಮ್ಮ ಒಂಜಿ ಮೆಜರ್ಮೆಂಟ್ಡ್ ಐನು ಕಟ್ ಮಲ್ಪುಡು ಪಂಡ ಲಾಂಗ್ ಅದು ನಮ್ಮ ದೈ ನಡಿಯರ ಆಪುಜಿ ಈಗ ಒಂಜಿ ಸೈಜ್ದುಂಡು ನಮ್ಮ ಸೈಜ್ಡ್ ನಮ್ಮ ಐನೊಂಜಿ ಸೆಲೆಕ್ಟ್ ಮಲ್ಪುಡು ಕಟ್ ಮಲ್ಪುಡು ತೂಲೆ ಮುಲ್ಪ. ನಿಕ್ಲೆಗೆ ಸರಿ ವೀಡಿಯೋಡು ತೋಜುಂದುಂಡತೆ ಸರಿ ಗೊತ್ತಾಪುಂಡತೆ ಇಂಚ ಕಟ್ ಮಲ್ಪುಡು. ಕಟ್ ಮಲ್ತದು ಫಸ್ಟಿಗೆ ನಮ್ಮ ಮಾತ ಕಟ್ ಮಲ್ತದು ಸೆಟ್ ಮಲ್ತದು ಇವಳು ಒಕ್ಕ ನಮ್ಮ ದೈನ್ನಡು ಕೆಲವೊಂಜಿ ವಿಧಾನ ಇಪ್ಪುಂಡು ಯಾನು ಇಂಕ್ಲ ನಡುಪುನ ವಿಧಾನನು ಯಾನು ನಿಕ್ಲೊಟ್ಟಿಗೆ ಶೇರ್ ಮಾಡ್ತೇನೆ ತೂಲೆ ಮುಲ್ಪ. ಇತ್ತೆ ಎಂಕ್ಲಿಗೆ ಎಂಚ ಬೋಡು ಅಂಚ ಎಂಕ್ಲ ಕಟ್ ಮಲ್ತದು ರೆಡಿ ಮಲ್ತ. ಇತ್ತೆ ಒಂಜಿ ಪ್ಲಾಸ್ಟಿಕ್ ತೊಟ್ಟಿಗೆ ಮಣ್ಣು ಪಾಡೊಂದುಲ್ಲ ಒಂದು ಮಿಕ್ಸ್ ಮಣ್ಣು ಕೆಂಪು ಮಣ್ಣು ಏನು ಪಾಡ್ದು ಮುಕ್ಕಾಲು ಮುಟ್ಟ ಪಾಡುಡು ಎಲ್ಲೆ ಪ್ಲಾಸ್ಟಿಕ್ ನಲ್ಲದಲತ್ತು ಅಂಚ ಫಸ್ಟಿಗೆ ಪೂರ ಪ್ಲಾಸ್ಟಿಕಿಗೆ ಮಣ್ಣು ದಿಂಜದು ರೆಡಿ ಮಲ್ತದು ದಿಯ ತುಲೆ. ನಾನು ಇಕ್ಲಿಗೆ ವೀಡಿಯೋಗೆ ಬೋಡದೆ ಒಂದಂತ ತೋಜ ಒಂದುಲ್ಲೆ. ತೂಲೆ ಮುಲ್ಪ ಈತು ದೈ ಕಟ್ಟಿಂಗ್ ಮಲ್ತದು ರೆಡಿ ಆಂಡು ಈತು ಮಣ್ಣು ಪಡ್ದು ರೆಡಿ ಆಂಡು ನಮ್ಮ ನೆಕ್ ದೈ ನಡ್ಕ ಎಂಕ್ಲೆತ್ತೆ ಮುಲ್ಪ ದೈ ನಡ್ನಗ ಅಲೋವೆರಾದ ಒಂಜಿ ಪೀಸ್ ತೆತ್ತದು ನಮ್ಮ ಕಟ್ ಮಲ್ತಿನ ಜಾಗೆಗೆ ಅಲೋವೆರಾದ ಜೆಲ್ ಇಂಚ ಮುಟ್ಟವಲೆಕ ಅದು ನೆಕ್ಸ್ಟ್ ನಮ್ಮ ಇಂಚ ದೈನ ನಡ್ಪುಣೆ ಪಂಡ ನಮ್ಮ ಇಂಚ ಅಲೋವೆರಾ ಐತ ಜೆಲ್ಲನ ಮುಟ್ಟಂಡ ಮಲ್ಲಿಗೆ ದೈ ಇಂಚ ನಮ್ಮ ನಡ್ಡ ಐಕ್ ರಪ್ಪ ಬೇರು ಪುಡ ಉಂಡು ಎಂಕ್ಲ ಅಭಿಪ್ರಾಯ ಇದು ಎಂಕ್ಲ ಓನ್ ಒಪಿನಿಯನ್ ಬೊಕ್ಕ ಮಾತೆಲ್ಲ ಇಂಚ ಎಂಕ್ಲೆ ಗೊತ್ತುಜ್ಜಿ ಎಂಕ್ಲ ಇಂಚ ದೈನ ನಡ್ಪ ಮಾಂತ ದೈಕ್ಲ ಇಂಚನೆ ಅಲೋವೆರಾದ ಜೆಲ್ ಮುಟ್ಟದು ಐಡ್ದು ಬೊಕ್ಕ ದೈನು ನಮ್ಮ ಮಣ್ಣಡು ನಡ್ಪುಣೆ ಅಂಚಾಂಡ ನಮಕೊಂದು ಬೇಗ ಜೀವ ಬರ್ಪುಂಡು ಪಂಡ ಬೇಗ ಬೇರು ಪುಡ ಉಂಡೊಂದು ಪನ್ಪೇರು. The day the universe is made
ತೂಲೆ ಮುಲ್ಪ ಫೈನಲ್ ಆದ ಇಂಕ್ಲ ಈತ್ ದೈ ರೆಡಿ ಮಲ್ತ ಇಂದು ಮೊದಲ ಹಂತ ಪಂಡ ದೈ ಹಿಡ್ದು ದೈದೆತ್ತದು ದೈ ನಡ್ಪುನ ನನ್ನ ನೆಕ್ಸ್ಟ್ ಹಂತ ಎಂಚ ಪಂಡ ಜೀವ ಬತ್ತಿನ ದೈನ ನನ್ನ ಪಾಟ್ಗೆ ಶಿಫ್ಟ್ ಮಲ್ಪುನ ಐನ ಇಂಚ ನಡ್ಪುನೆ ಪಂಡದು ಯಾನ ನೆಕ್ಸ್ಟ್ ವೀಡಿಯೋಲು ನಿಕ್ಲ್ಡ ಶೇರ್ ಮಲ್ಪೆ. ಈ ವಿಡಿಯೋ ಇಷ್ಟ ಅಂಡ ಒಂಜಿ ಲೈಕ್ ಕೊರ್ಲೆ ಕಮೆಂಟ್ ಮನ್ಪುಲೆ ಇಂಕ್ಲ್ನ ಚಾನಲ್ ಹೊಸತಾದ ತೂವೊಂದಿತ್ತಾರನ ಒಂಜಿ ಸಬ್ಸ್ಕ್ರೈಬ್ ಮಂತದ್ದು ಸಪೋರ್ಟ್ ಮನ್ಪುಲೆ ಪನೊಂದು ಈ ವಿಡಿಯೋನ ಇಡೆಗಿ ಎಂಡ್ ಮಂತೊಂದುಲ್ಲೆ ನೆಕ್ಸ್ಟ್ ವಿಡಿಯೋಡು ತಿಕ್ಕುಗ ಬಾಯ್.